ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ಇನ್ನೊಂಜಿ ಕಾರ್ಪೆಟ್ ಇನ್ಸ್ಟಲೇಷನ್ ಬಗ್ಗೆ ನಮ್ಮ ತುಕ ತೊಲೆ ಇನ್ನೊಂಜಿ ಎಲ್ಲಿ ಒಂಜಿ ಸೈಟ್ಗೆ ಒಂಜಿ ಬತ್ತದ ಸೊ ಅಲ್ಪದೊಂಜಿ ಕಾರ್ಪೆಟ್ ಇನ್ಸ್ಟಲೇಷನ್ ಈ ರೀತಿ ನಡ್ತೊಂದುಂಡು ಪಂಡ ಫಸ್ಟ್ಗೆ ಒಂಜಿ ಮಾರ್ಕ್ ಪಾಡು ತೊಲೆ ತೋಜುನತ್ತದ ಒಂಜಿ ಬ್ಲೂ ಕಲರ್ದ ಮಾರ್ಕ್ ಐಕ್ ಕರೆಕ್ಟ್ ಅದು ಲೈನ್ ದಿ ಒಂದು ಪೋಡು ಬೊಕ್ಕ ಇಟ್ಟು ಕೆಲವು ಡಿಸೈನ್ ಉಪ್ಪುಂಡು ಎರಡು ಮೂಜಿ ಡಿಸೈನ್ ಉಪ್ಪುಂಡು ನಮಕು ಆ್ಯಸ್ ಪರ್ ಡ್ರಾಯಿಂಗ್ ಪ್ರಕರಣ ನಮ್ಮ ಮನ್ಪಡಾಪುಂಡು ತೊಳೈತೆ ಆ ಒಂಜಿ ಪ್ರೊಸೆಸ್ ಮಂತೊಂದುಲ್ಲೆರ್ ತುಲೈತೆ ಈ ರೀತಿ ಪಾಡು ಒಂಜಿ ಮೂಜಿ ಲೈನ್ದ ಕಾರ್ಪೆಟ್ ಉಪ್ಪುಂಡು ಬೊಕ್ಕ ನೆಕ್ಸ್ಟ್ದವು ಸಿಂಗಲ್ ಲೈನ್ ಪಾಡು ತುಲೈಂದತೆ ಸಿಂಗಲ್ ಲೈನ್ದ ಕಾರ್ಪೆಟ್ ನೆಕ್ಸ್ಟ್ ಪ್ಲೈನ್ ಕಲರ್ದ ಕಾರ್ಪೆಟ್ ಅಂಚನೆ ಡಿಸೈನ್ ಕಂಟಿನ್ಯೂ ಮಂತೊಂದು ಬೋಡಾಪುಂಡು ತುಲೈತೆ ಈ ಒಂಜಿ ಡಿಸೈನ್ ಕಂಟಿನ್ಯೂ ಆಂಡ್ ತುಲೈತೆ ಮೂಜಿ ಡಿಸೈನ್ಲ ಪಾಡ್ದಿರತ್ತೆ ಅವು ಕಂಟಿನ್ಯೂ ಆಂಡ್ ಸೊ ಅವು ಪೂರ ಪಾಡದ ಬೊಕ್ಕ ನಮಕ್ ಐನ ಮಿತ್ ಪ್ರೊಟೆಕ್ಷನ್ ಶೀಟ್ ಪಾಡು ಪಂಡ ಡಸ್ಟ್ ಟೈರ್ ಬಲ್ಲಿತ ಐಕ್ಕೋಸ್ಕರ ಪ್ಲಾಸ್ಟಿಕ್ ಕವರ್ ಪೂರ ಪಾಡ್ದು ಮುಚ್ಚೋಡು ಪಂಡ ಐನ ಮಿತ್ ಬೇತೆ ಬೇತೆ ರೀತಿದ ವರ್ಕ್ಗಳೆಲ್ಲ ಸ್ಟಾರ್ಟ್ ಆಪುಂಡು ಆಲ್ಮೋಸ್ಟ್ ಏರಿಯಾ ಕ್ಲಿಯರ್ ಮಂತೇರು ನನ್ನ ಸೈಡ್ ಕಟ್ ಇಂದಿನ ಪೂರ ಕಟ್ ಮನ್ಪಡಾಪುಂಡು ಆ ಒಂಜಿ ಪ್ರೋಸೆಸ್ ಮಂತೊಂದುಲ್ಲೆರ್ ಸೈಡ್ ತೊಡೆ ಪೂರ ಕಂಪ್ಲೀಟ್ ಏರಿಯಾ ಉಂಡು ನಂತ ಪ್ರೋಸೆಸ್ ಪಂಡ ಅದಕ್ಕೆ ಪ್ಲಾಸ್ಟಿಕ್ ಕವರ್ ಪಾಡ್ದು ಮುಚ್ಚಿನ ವ್ಯವಸ್ಥೆಗಳು ತೊಳಿತೆ ಪ್ಲಾಸ್ಟಿಕ್ ಕವರ್ ಓಪನ್ ಮಂತೇರು ಐನು ನೀಟಾದ ಬುಡ್ಪದ ಪಾಡು ಪಂಡ ಐನ ಮಿತ್ತು ದಾಲ ಡೆಸ್ಟ್ ಅವನ್ ನಂಚಿನ ಆ ಒಂಜಿ ಕೆಲಸ ನಗ್ಲು ಮಂತೊಂದುಲ್ಲೆರ್ ಇತ್ತದೊಲೆ ಪ್ಲಾಸ್ಟಿಕ್ ಕವರ್ ಪಾಡ್ದು ಪೂರ ಉಂಡು ನನ್ನ ನೆಕ್ ಐನ ಜಾಯಿಂಟಿಗೆ ಉಂಡತ ಗಮ್ ಟಿಪ್ ಪಾಡ್ದು ಫಿಕ್ಸ್ ಮನ್ಪಡು ಸೊ ಈ ವಿಡಿಯೋ ಇಷ್ಟ ಅಂಡ ಈ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ವಿಡಿಯೋದ ಜೊತೆ ಬತ್ತೊಂದು ಬಾಯ್ ಬಾಯ್.